Welcome to my lucky kitchen. Hi Pallami akka. Hi. ಬೇರೆನಾ ಅಮ್ಮೆ ಅಕ್ಕ ಆರ್ ಮಂಡ್ಯ ಡಿಪ್ಪುನು ಹುಲಿ ಬಲ್ಲಿ ಬೇಗ ಮಂಜಿರಮ್ಮ ಫಸ್ಟ್ ತೋಟ ಅಲ್ಪ ದಾಸನ್ನು ಕಟ್ಟಂಡು ನಮ್ಮ ನೆಟ್ಟೆ ಪೋಯ ನೆಟ್ಟೆ ಅಕ್ಕ ಬಲ್ಪತ್ತನೆ ಗುಂಡಿ ಅಬ್ಬಾ ಹೋಗಿ ದೂರನಿ ಸೇರು ಬಂದಿದ್ದ ಸೋಲಿಸ್ತದೆ ಅಬ್ಬ ಹಂಗೆ ಎಲ್ಲ ಗುಂಡಿ ನಮ್ಮನ ಕೈ ಮುಗಿದ ಬಲೆ ಬಲೆ ನಮ್ಮ ಕೈ ಮುಗಿದ ಇದು ನಮ್ಮನೆ ನಾಗನ ಕಟ್ಟೆ ಇದು ನಮ್ಮ ನಾಗನ ಕಟ್ಟೆದ ಕೆರೆ ತುಳಸಿ ನೀನುಂಡು ನನಗೆ ತೋರಿದ ಅಲ್ಲೇ ಅಲ್ಪ ಮೀನು ಸ್ವಲ್ಪ ಅಲ್ಲೇ ಅಲ್ಪ ಅಲ್ಪ ಮುಲ್ಪಂಗಿ ಕರಿಬೇವುದ ಉಂಟು ಮಲ್ಲ ಮರೆತುಂಡು ಅದನ್ನು ಕಟ್ಟು ಬಂದಿದ್ದೇರು ಪೂಜೆ ಪುನಃ ಮುಲ್ಪಂಗಿ ಕಲ್ಲಕ್ಕೆ ಹಬ್ಬನ ಕಲ್ಲುಂಡು ಬಲೆ ಪೋಯಿ ಅವನ್ ತೋಟ ಬತ್ತ ಬಲೆ ಬಲೆ మెల్లపోలే ముళ్ళు ఉండాలి స్వామి చాపులెప్ప స్వామి దేవర స్వామి ಟಮಾಟ ಮಂಗೆ ಎಲ್ಲ ತಿರ್ತು ಪಾಡ್ದ ಬಜ್ಜೆ ತೋಟ ಉಂಡು ನನ್ನ ಮಾಡೆ ಪೋಪು ಜಾವು ಮಸ್ತ್ ದೂರ ಉಂಡು ಅನ್ಸ ಎಂಕ್ಲಿಡೆಗೆ ಸ್ಟಾಪ್ ಮಾಡ್ಪ ಅದೇ ಅಲ್ಪ ಮಂಗೆ ಒಂಚಿ ಲಾಗಿ ಒಂದುಂಡು ಮರಡ್ದು ಮರಕ್ಕೆ ತೂಲೆ ಅಲ್ಲೇ ತೂಲೆ ಮಂಗೆ ಮರನ ಗದ್ದ ಒಂದುಂಡು ಅಲ್ಲ ಎಲ್ಲಿಯ ಮಂಗೆ
వంగితులే సోకుడు హనుమాన్ దేవర లైక్ అంగుండు అక్కడ ಇತ್ತ ನಮ್ಮ ತೋಟ ಹಿಡಿದು ಭತ್ತ ನಾನು ನಮ್ಮ ಜೋಳ ಕಾಯ್ಪುಗ ಇತ್ತೆ ಮಗತ್ ಪಾಡುವ ಚಿನ್ನಿಂದೇನಾರು ಟೇಸ್ಟ್ ಮಾಡ್ಕ್ಲೆ మెక్క ಶೋಕುಂಡೆ కొంచెం టేస్ట్ అంటే ಖಾರ ತಿನ್ನಕ್ಕ ಇಂದು ಚೂರು ಖಾರ ತಿನ್ನತ್ತೆ ಉರಿ ಒಂದುಂಡು ಯಮ್ಮಿ ಯಮ್ಮಿ ಸೂಪರು ಫ್ಯಾಂಟಾಸ್ಟಿಕ್